ಸೇರಿನಂಚಿನ ಮಾತ ಹಿರಿಯಕ್ಕನ ಪಾದಗು ಮುಂಡ ಮುಟ್ಟಾವೆ ಮಾತ ಕಿರಿಯರನ್ನ ವಿಶ್ವಾಸ ಗೆತ್ತೋನುವೆ ಬಾರಿ ವಿಶೇಷವಾದ ಸಂದರ್ಭ ನಮ್ಮ ಸೇರೋಂದ ನಾರಾಯಣ ಗುರುಕುಲ್ನ ಪುಟ್ಟು ಪರ್ಬದ ಅಟ್ಟಣೆಡ ಮುಖೇನ ಆಯ್ತು ಒಂಜಿ ಭಾಗವಾದ ಅಟ್ಟಣೆ ಆತಿನಂಚಿನ ಈ ಶ್ಲೋಕ ಪಠಣ ಬೊಕ್ಕ ಗಾಯನದ ಲೇಸ್ ಐತ ಇನಾಮು ಪಟ್ಟುನಂಚಿನ ಒಂಜಿ ಕಾರ್ಯ ಇನಿ ಸಮಾಧಿ ದಿನ ತಾನೇ ನಡಪುನವು ದಿಂಜ ಪ್ರಸ್ತುತ ಅಂದ್ಯ ನೆಣ್ಣುವೆ ಅವು ಪುಟ್ಟುಡ್ದು ಸಮಾಧಿ ಮುಟ್ಟ ದಾಂಟದ ಬತ್ತಿನಂಚಿನ ತತ್ವ ಪ್ರಸಾರವು ಒಂಜಿ ಪ್ರಸರಣದ ಮಾರ್ಗ ಒಂಜಿ ಅರ್ಥೋಡು ಮೂರ್ತ ಸ್ವರೂಪವು ಪುನವು ಭಾವಸ್ವರೂಪವಾದ ಬದಲಾತಿನಂಚಿನ ದಿನ ಇನಿ ಭೌತಿಕ ವ್ಯಕ್ತಿ ಬೌದ್ಧಿಕವಾಯಿನ ಶಕ್ತಿ ಆದ ಪರಿವರ್ತನೆ ಆಯ್ನ ದಿನ ಇನಿ ಅಂಚಾದ ಈ ರಡ್ಡು ನಿಲೆಟ್ಟುಲ ನರಮಾನಿ ಬದುಕುನಂಚಿನ ಬದುಕಿಗೆ ಒಂಜಿ ಅರ್ಥ ಅಂಡ ಆ ಬದುಕು ಕೊರಪುನ ಆದರ್ಶಗೂ ಸಾರ ಅರ್ಥಗೆ ಬದುಕು ಪನ ಅಂದಿನೈನು ಬದುಕು ಕೊರಪುನ ಸಂದೇಶ ಪಂಡುದು ಬಿಡ್ಪುನಗೆ ಸಾರ ನಿಲ್ಲೆಟ್ಟು ಅಂಚಾದು ಪುನಗ ನಾರಾಯಣ ಗುರುಕುಲ್ನ ಒಟ್ಟು ಬದುಕದ ರೂಪುರೇಷೆ ಲೋಕಗೂ ಕೊರ್ತಿನಂಚಿನ ಬಳುಪುದ ಸಂದೇಶದಾದೊಂಡು ಐಕ್ ನಿಜಾರ್ಥದ ಒಂಜಿ ಶಕ್ತಿನು ಒಂಜಿ ಇಂಬುನು ಕೊರಪುನಂಚಿನ ಕಾರ್ಯ ಮೂಲ ಅವೊಂದುಂಡು ಭಾರಿ ಸಂತೋಷದಾಯ ಪಂಡ ಇತ್ತೆದ ಯುವವಾಹಿನಿದ ಇತ್ತೆದ ಪ್ರಸ್ತುತ ಆಡಳಿತ ಘಟಕವೂ ಉಂಡು ತತ್ವ ಪ್ರಸರಣದ ಬೇಲೇನು ಒಂಜಿ ಶ್ಲೋಕ ಪಠಣ ಮುಖೇನ ಶುಭಾರಂಭ ಮಲ್ತಿನವು ಅವು ದಿಂಜ ಅರ್ಥಪೂರ್ಣ ದಯಪಂಡ ಒಂಜಿ ಒಟ್ಟು ಕಾರ್ಯಗ ಪಂಡಿನ ಪ್ರಾರ್ಥನೆ ಮುನ್ನುಡಿಂದು ಪನೋಲಿ ಆ ನಿಲೆಟ್ಟು ಇಂಚಿನ ಒಂಜಿ ಶ್ಲೋಕ ಪಠಣದ ಮುಖೇನ ಒಂಜಾತು ಜೋಕುಲು ಒಂಜಾತು ಸಾರ್ವಜನಿಕ ಬಂಧುಲು ಆ ಕಡೆಕೋರ ಮೋನೆ ಪಾಡ್ದು ಐನು ಸ್ಪರ್ಧೆ ನಿಮಿತ್ತ ಅಂಡಲ ಕಂಠಪಾಠ ಮಲ್ತದು ಒಂಜಾತ ಗುಂಗುಡು ಉಪ್ಪೆರೆ ಸಾಧ್ಯ ಆತಿನವು ಒಂಜಿ ಎಡ್ಡೆ ಲಕ್ಷಣ ಸುಲಕ್ಷಣವು ಅಂಚಾದ ಈ ಸ್ಪರ್ಧೆನು ಸುರುಕಾದ ಅಟ್ಟಣೆ ಮಲ್ತಿನಂಚಿನ ಮುಖ್ಯವಾದ ಇಂಥ ಗುರುಕಾರ್ಯರಿಗೂ ಬೊಕ ತತ್ವ ಪ್ರಚಾರದ ನಿಲೆಟ್ಟು ಬಾರಿ ಪ್ರತಿಭಾನ್ವಿತವಾಯಿನಂಚಿನ ದೃಷ್ಟಿ ದಿಟ್ಟಿನ ದಿಯೊಂದು ಬತ್ತಿನಂಚಿನ ಮುಖದ ಅರ್ಚನಕ್ಕಾಗಿ ನಾನು ರಡ್ಡು ಕೈ ಜೋಡಾವೆ ಇಂದು ಒಂಜಿ ಎಡ್ಡೆ ಪ್ರಯತ್ನ ತತ್ವ ಪ್ರಸರಣ ಆವುಡು ಪನ್ಪುನಂಚಿನ ಎನ್ನ ಲಕ್ಕಂತಿನ ಅಂಗಲಾಪು ಇಂದು ಎಡ್ಡೆ ಒಂಜಿ ಭಾಷ್ಯ ಅಂದು ಎಣ್ಣುವೆ ಬಂದುಲೆ ತೀರ್ಪುಗಾರರು ಪನ್ಪುನ ನಿಲೆಟ್ಟು ಪಾತ್ರ ಪಂಡಿ ನಡೆದವರ ಒಂಜಿ ರಡ್ಡು ಅಭಿಪ್ರಾಯ ಪಣ್ಣೋಲೆ ಬಗೆ ಅವು ಪ್ರಸ್ತುತ ಎಣ್ಣುನಿ ಒಂಜಿ ಇಂದು ಶ್ಲೋಕ ಪಠಣದ ಒಂಜಿ ಕಾರ್ಯ ಒಂಜಿ ಸ್ಪರ್ಧೆ ಈ ಶ್ಲೋಕ ಪಠಣ ಪನ್ಪುನವು ಐಕ್ ಐತನೆ ಐನ ದಾಟಿ ಉಂಡು ಶ್ಲೋಕನ ಪನಿಯರೆ ಬೊಕ್ಕ ಶ್ಲೋಕನ ಗಾಯನ ಮಲ್ಪೆರ ರಡ್ಡು ಸಾಧ್ಯತೆಲೇನು ಪರಿಚಯ ಮಂತು ಕುರ್ದಿತ್ತೇರು ಮಾತ ಐಟು ಉಪ್ಪುನ ಮಾತೆರ್ಲ ಒಂಜಾತು ಶ್ರದ್ಧೆಡು ಭಕ್ತಿಡು ಭಾವಪೂರ್ಣವಾದ ಏನು ಪ್ರಸ್ತುತ ಮಲ್ತದೇರು ಆ ನಿಲೆಟ್ಟು ಒಂಜಾತು ನಾರಾಯಣ ಗುರುಕುಲ್ನ ಪ್ರಜ್ಞೆದಡೆಗೆ ಅಕಲ್ನ ಸಮಯನು ಕೊರ್ತೇರು ಇಂದು ಎಡ್ಡೆ ಲಕ್ಷಣ ಅಂಚಾಡು ಪ್ರಾಥಮಿಕ ಪ್ರೌಢ ಬೊಕ ಸಾರ್ವಜನಿಕ ನಿಲೆಟ್ಟು ಮೂಜಿ ವಿಭಾಗೋಡು ಏರು ಪೂರ ಪಾಲ್ದೆ ತೊಂದೇರ ಅಕ್ಲೆಗೆ ನಮ್ಮ ಮಾತೆರ್ಲವರ ರಡ್ಡು ಕೈ ಜೋಡಾದು ಒಂಜಿ ಸೊಲ್ಮೆಲೆನು ಕೊರ್ಕ ಅಭಿನಂದನೆಯನ್ನು ಕೊರ್ಕ ಮಾತೆರ್ಲ ಶ್ರದ್ಧೆಡೆ ಬೇರೆ ಮಂತದ ಆಂಡ ಒಂಜಿ ಪೂತ ಕೊಪ್ಪಳಡು ಅರ್ಲು ದಿನ ಮಾತ ಪೂಲ ಪೊರ್ಲು ನಾಂಡ ಐಟ ಅಜಪುನ ಅನಿವಾರ್ಯ ಆಪುನು ಇನಿ ಈ ಪಂತೋ ಪನ್ಪುನ ನಿಲೆಟ್ಟು ಅಜತ್ತದ ದೆಪ್ಪುನಂಚಿನ ಬೇಲೆನು ಯಾನಾವಡು ವಿಜಯಕ್ಕಾವಡು ವಿದ್ಯಕ್ಕಾವಡು ಒಂಜಾತು ತ್ರಾಸದಾಯಕವಾದ ಒಂಜಾತು ಭಂಗ ಬತ್ತದೆ ಮಲ್ತದೆ ದಯಪಂಡ ಭಾರಿ ಪ್ರಬುದ್ಧವಾಯಿನ ಪಕ್ವವಾಯಿನಂಚಿನ ಪ್ರಸ್ತುತಿಲೇ ಇತ್ತೀನಿ ಆಂಡಲ ಅನಿವಾರ್ಯ ನಡೆದವರ ಒಂದಾತ ಸಮಯ ಕೊರದ ಇನ್ನು ಮಲ್ತದ ಈ ಪೊರ್ತುಡು ಇಂಕ ಸಂಘಟಕರು ಸೂಚನೆ ಕೊರ್ತಿನ ಪ್ರಕಾರ ಐತ ಗಾಯನ ಇಜಿನೈಕ್ ರಾಗ ಸಂಯೋಜನೆ ಶ್ರುತಿಬದ್ಧತೆ ಇಂದಕ್ಕೆ ದಿಂಜ ಒಂಜಿ ಪರಿಣಿತಿ ಪಡೆಯಿನಿ ಬಹುಶಃ ಎನ್ನ ಪ್ರಕಾರ ವಿದ್ಯಕ್ಕ ಇತ್ತೇರಿಂದೆಟ್ಟು ಆರು ಸಂಗೀತ ಕ್ಷೇತ್ರಡು ತೊಡಗಿಸಿನಾರು ನನ್ನ ವಿದ್ಯಾರ್ಥಿ ಮನಸ್ಸುಲು ಐತ ಉಚ್ಚಾರಣೆ ಭಾಷಾ ಪ್ರಯೋಗ ವಾನಮುನೆಡು ಪ್ರಸ್ತುತಿ ಮಲ್ಪೋಲಿ ಜೋಕ್ಲೆಗೆ ವಾನಿಲೆ ಸಾರ್ವಜನಿಕರಿಗೆ ವಾನಿಲೆ ಈ ಸಾಧ್ಯತೆಲೆಗೂ ಪೂರ ಇಂಬು ಕೊರಿಯರೇ ವಿಜಯಲಕ್ಷ್ಮಿ ಟೀಚರ್ ಇತ್ತೇರು ಆರು ಶಿಕ್ಷಕಿ ಆದ ಬೇಲೆ ಮತ್ತೊಂದು ಪೋಯರು ಜೋಕುಲ್ನೊಟ್ಟಿಗೆ ಒಡನಾಟ ಒಪ್ಪುನಾರು ಬೊಕ ಎನ್ನ ಆಸಕ್ತಿದ ಕ್ಷೇತ್ರ ಆಯ್ನಂಚಿನ ಸಂಸ್ಕೃತ ಐತ ಉಚ್ಚಾರಣೆ ಐತ ಅರ್ಥದ ಸಾಧ್ಯತೆಲು ಐತ ನಿಜ ಸ್ವರೂಪ ಇಂದೇನು ತೂಪುನಂಚಿನ ಒಂಜಿ ಸೌಭಾಗ್ಯ ಎಂಕ ಪ್ರಾಪ್ತ ಆದಿತ್ತು ಈ ಮೂಜಿ ನೆಲೆಟ್ಟುಲ ಮೂವರನ ಪ್ರಯತ್ನ ಎತ್ತಿ ನಡೆದವರ ಯಾನು ಆ ಶ್ಲೋಕದ ಒಂಜಿ ನಿಖರವಾಯಿನಂಚಿನ ಒಂಜಿ ಸ್ವರೂಪನ ಯಾನು ಮೂಲ ಸ್ಪಷ್ಟ ಮಲ್ತದೆ ಎನ್ನ ಪಾತ್ರನು ಉಂತಾವೆ ನಿಕ್ಲೆಗ್ ಮೂಲ ದಿಂಜ ಪಾಲ್ದೆ ತೊನ್ನಕ್ಲು ಉಲ್ಲೇರು ಅಕ್ಲೇನು ಪಳಗಿ ಸಾಯಿನಂಚಿನ ಹಿರಿಯಕಲ್ಲು ಉಲ್ಲೇರು ಶಿವಗಿರಿ ಶಿಖರಾಗ್ರೆ ದಿವ್ಯ ಪದ್ಮಾಸನಸ್ಥಂ ವರದ ಮಭಯ ಹಸ್ತಂ ಪಾಪ ವಿಧ್ವಂಸ ಪಾದಂ
ಸುಜನ ನಿಖರ ಸೇವ್ಯಂ ಚಾರು ಕಾರುಣ್ಯ ನೇತ್ರಂ ಕಲಿ ಕಲುಷ ವಿನಾಶಂ ನೌಮಿ ನಾರಾಯಣಾಖ್ಯಂ ಪಂಡ ಒಂಜಿ 4 ಲೈನ್ ಇತ್ತಂದ್ರಲ್ಲ ಇಂದತ್ತ ಅರ್ಥ ಭಾರಿ ವಿಶೇಷವಾಯಿ ನಾವು ಇಂದ ಕೊಂಚ ದಾಟಿ ಉಂಡು ಶ್ಲೋಕ ಪನ್ಪುನೈತ ಅರ್ಥನೇ ಸ್ತುತಿ ಪ್ರಧಾನವಾಯಿನಂಚಿನ ಪದ್ಯ ಜಾತಿ ಇಂದು ಅವು ಸಂಸ್ಕೃತದ ಅನುಷ್ಟುಪ್ ಪನ್ಪುನ ಛಂದಸ್ಸುಡುಂಡಿಂದು ಇದು ನಮಗೆ ಗೊತ್ತುಪಡು ಅನುಷ್ಟುಪ್ ಪನ್ಪುನ ಛಂದಸ್ಸುಡು ಅಂಚಾದ ಐನು ಪನ್ನಗ ಆ ಅನುಷ್ಟುಪ್ಪದ ದಾಟಿಡೆ ಉಂತಾವಡಾಪು ಅಯ್ಯೋ ಇಂದೇನು ಪೂರ ಕಲ್ಪರೆ ಎಂಕ್ಲೆಗೆ ಸೂಚನೆ ಕೊರ್ತಿಜೀರಂದತ್ತು ಅವು ಸ್ಪರ್ಧಿಗೆ ಉಪ್ಪೊಡಿತಿನಂಚಿನ ಪರಿಜ್ಞಾನ ಪ್ರಜ್ಞೆ ಅಂಚಾದ ಐಕೊಂಜ ಶ್ಲೋಕಗಳ ಒಂಜಿ ದಾಟಿ ಉಂಡು ನಮ್ಮಡ ಆ ದಾಟಿಡು ಪಂಡ ಮಾತ್ರ ಅವು ಯಶಸ್ವಿಯಾರ ಸಾಧ್ಯ ನಾನು ಪೂರ ಗಣನೆಗೆ ತೊಂದು ಶಿವಗಿರಿ ಶಿಖರಾಗ್ರೆ ಶಿವಗಿರಿ ಪನ್ಪುನವು ನಾಮಪದ ಶಿಖರ ಪಂಡಲ ಗಿರಿಯೇ ಅಂಡ ಅವು ನಾಮಪದವಾದ ನೌನ್ ಆದ್ಯ ತೊಂಡ ಮಾತ್ರ ಶಿಖರ ಪನ್ಪುನಕ್ಕೆ ಅರ್ಥ ಬರ್ಪುಣಿ ಇಜಿನ ರಡ್ಡುಲ ಪರ್ವತ ಪನ್ಪುನ ಅರ್ಥನೇ ಬರ್ಪುಣಿ ಶಿವಗಿರಿ ಶಿಖರದ ಅಗ್ರೆ ಪಂಡ ಕೊಡಿಟ್ಟಂದರ್ಥ ದಿವ್ಯ ಪದ್ಮಾಸನ ಸ್ತಂ ಶಿವಗಿರಿ ಪನ್ಪುನ ಮಲೆತ್ತ ಮಿತ್ತು ಕೊಡಿಟ್ಟು ತರೆಟ್ಟು ದಿವ್ಯವಾದ ಪದ್ಮಾಸನ ಸ್ತಂ ಪದ್ಮಾಸನುಡು ಉಪ್ಪುನ ವರದ ಮಭಯ ಹಸ್ತಂ ವರದ ಬೊಕ ಅಭಯ ಪನ್ಪುನವು ನಾಟ್ಯಶಾಸ್ತ್ರಡು ಬರ್ಪುನ ರಡ್ಡು ಮುದ್ರೇನು ನಂಗೆ ಗೊತ್ತುಪಡು ದೇವರು ವರದ ಇಂಚ ಪತೊಂಡ ಅಭಯಾಂಡ್ ಇಂಚ ಪತೊಂಡ ವರದಾಂಡ್ ನಮ್ಮ ದೇವರನ್ನ ಫೋಟೋಟು ಪುರ ತೂತ ಇಂದು ಅಭಯ ವರದ ವರದಂ ಅಭಯಂ ವರದಂ ಅಭಯ ಅಂಚಾದು ವರದಮಭಯ ಒಟ್ಟಾಪು ಇಂದುಲ ಅವಳು ಸ್ಪರ್ಧೆಡು ಬಾರಿ ಮುಖ್ಯವಾದ ಅಂಕಲ್ ಗಣನೆ ಮಾಡ್ತದೆ ದಿಂಜ ಜನ ತತ್ತದೇರು ಈ ಸಾಲನು ವರದಮಭಯ ಪನ್ಪುನ ಅಕ್ಷರನು ಹಸ್ತಂ ಹಸ್ತ ಕೈ ಉಪ್ಪುನಾರೆ ಪಾಪ ವಿಧ್ವಂಸ ಪಾದಂ ಪಾಪನು ವಿಧ್ವಂಸ ವಿಶೇಷವಾಗಿ ವಿ ಪನ್ಪುನ ಒಂಜಕ್ಷರ ವಿಶೇಷ ಅಂತ ಅರ್ಥ ಉಂಡು ಧ್ವಂಸ ನಾಶ ಮಾಡುವ ಪಾದ ಇರುವವರು ಪಾಪನು ನಾಶ ಮನ್ಪುನ ಪಾದ ಉಪ್ಪುನಾರು ಪಂಡ ದಿಂಜ ಜನ ದಾದ ಮಲ್ತದೇರು ಪಂಡ ಪಾಪ ಅಕ್ಕನ್ನ ತೊದಲು ತನ ಕಾರಣ ಅದಪ್ಪು ಪಾಪ ವಿದ್ವಾಂಸ ಪಾದ ಅಂದು ಪಂತೇರು ಅವು ದಿಂಜ ನಕಾರಾತ್ಮಕ ಅರ್ಥಗ ಕಾರಣ ಆಪುಂಡು ಪಾಪಡು ವಿದ್ವಾಂಸರು ಎಂದು ಬರ್ಪುಂಡು ಅವು ತಪ್ಪು ಅರ್ಥಗ ಕಾರಣ ಆಪುಂಡು ಇಂದು ಸೂಕ್ಷ್ಮತೆ ಈ ಶ್ಲೋಕದ ಪಾಪ ವಿಧ್ವಂಸ ಪಾದಂ ಸುಜನ ನಿಖರ ಸೇವ್ಯಂ ಸುಜನ ಒಳ್ಳೆಯ ಜನ ನಿಖರ ಪಂಡ ಗುಂಪು ಅಂದರ್ಥ ನಿಕಾಯ ನಿಖರ ಪಂಡ ಒಂಜೇ ಅರ್ಥ ಸೇವ್ಯಂ ಸೇವಿಸುವವರು ಪಂಡ ಎಡ್ಡೆ ಜನಕ್ಕಲ್ಲ ಊರ ಸೇವೆನು ಗೆತ್ತೊನ್ನಾರೆ ಅರ್ಥಡು ಚಾರು ಕಾರುಣ್ಯ ನೇತ್ರಂ ಚಾರು ಪಂಡ ಶ್ರೇಷ್ಠ ಮನೋಹರವಾಯಿನ ಪನ್ಪುನ ಅರ್ಥ ಉಂಡು ಕಾರುಣ್ಯ ಕರುಣೆ ಉಪ್ಪುನ ನೇತ್ರ ಕಣ್ಣು ಉಪ್ಪುನಾರೆ ಕರುಣಾ ನಯನ ಆ ಅರ್ಥಡು ಕಲಿ ಕಲುಷ ಕಲಿ ಪಂಡ ಕಲಿಯುಗತ ಕಲುಷ ಪಂಡ ಕಳಂಕ ಕಲ್ಮಶ ಕಲುಷಿತ ಪನ್ಪುನ ಶಬ್ದ ಈ ಕಲುಷ ಪನ್ಪುನ ಶಬ್ದ ಹಿಡ್ದೆ ಬರ್ಪುನಿ ಕಲುಷ ವಿನಾಶ ವಿಶೇಷವಾಗಿ ನಾಶ ಮಾಡುವವರೆ ನೌಮಿ ನಮ ಪನ್ಪುನ ರಡ್ಡಕ್ಷರಗೆ ಬಾಗುಂದು ಪನ್ಪುನ ಅರ್ಥ ಉಂಡು ನಮಸ್ಕಾರ ಪನ್ಪುನ ಶಬ್ದ ಇಟ್ಟೆ ಬರ್ಪುನಿ ಅಂಚಾದು ನೌಮಿ ನಮಾಮಿ ಪನ್ಪುನ ಅಕ್ಷರದ ಸಂಕ್ಷಿಪ್ತ ರೂಪವು ನಾರಾಯಣಾಖ್ಯಂ ನಾರಾಯಣರಿಗೆ ಈತ್ ಅರ್ಥ ಐತ ಪಿರ ಉಪ್ಪು ನಡೆದವರ ಈ ಅರ್ಥನು ಮೂಜಿ ಜನಲ ತೆರಿಯೊಂದಿ ನಡೆದವರ ನಮ್ಮ ಈ ಅರ್ಥಗೂ ಒಂಜಿ ಎಲ್ಲ ಲೋಪಾಂಡಲ ಸ್ಪರ್ಧೆದ ತೀರ್ಪುಡು ಗಣನೆ ಮಲ್ಪೋಡು ಆಪುಂಡು ಅಂಚಾದು ಅರ್ಥ ಸಾಧ್ಯತೆ ಪದ ಸಾಧ್ಯತೆ ಸ್ಪಷ್ಟತೆ ಭಾವಪ್ರಧಾನತೆ ಇಂದನು ಪೂರ ಗಣನೆಗದಿ ಒಂದು ಎಂಕಲು ಅಂಕ ಕೊರ್ಪುನ ಪ್ರಯತ್ನನ ಮಾತ್ರ ಮಲ್ತದ ಸಂಘಟಕರ ಐಕ್ ಪೂರಕವಾಯಿನ ಕೈ ಜೋಡಾದು ಒಂಜಿ ಪೊರ್ಲುದ ತೀರ್ಪು ದಿಂಜ ಪ್ರಸ್ತುತ ಬೊಕ ಅರ್ಥಪೂರ್ಣವಾಯಿನಂಚಿನ ಒಂಜಿ ತೀರ್ಪುನು ಮಲ್ಪುನ ಪ್ರಯತ್ನ ಮಲ್ತದೇರು ಆ ನಿಲೆಟ್ ಇನ್ನಿತ್ತ ದಿನ ಇಂಚಿನ ಒಂಜಿ ಅವಕಾಶ ಆ ಮುಖೇನ ತತ್ವದ ಅಡೆಗೊರ ಮೋನೆ ಪಾಡುನ ತತ್ವಾಭಿಮುಖ ಆಪುನಂಚಿನ ಒಂಜಿ ಸಾಧ್ಯತೆ ಆಯಿನೈಕ್ ಸಂಘಟಕರನ್ನ ಈ ಆಯೋಜನೆಗೆ ನಾನು ಸೊಲ್ಮೆ ಕೊರ್ಪೆ ಒಂಜಿ ಅರ್ಥಡು ಅವು ನಾಣೂ ಪನ್ಪುನ ಶಬ್ದಡ್ದು ಜಗತ್ತನ್ನು ಕಾಣೂ ಪನ್ಪುನಡೆಗ್ ಈ ನಿಲೆ ಸಾಧ್ಯ ಆವಡು ನನಲಾತ್ ತಾತ್ವಿಕವಾಯಿನ ಚಿಂತನದಂಚಿ ನಾರಾಯಣ ಗುರುಕುಲ ಆರಾಧನೆ ಸಂಘಟನೆಲು ಬೇಲೆ ಮಲ್ಪಡು ಬೊಕ ವಿಶೇಷವಾದ ಈ ಗುರುಕುಲು ಒಂಜಿ ಗುವೆಲ್ ಪನ್ಪುನ ಸೀಮಿತನು ದಾಂಟದು ಕಡಲು ಪನ್ಪುನ ವಿಸ್ತಾರತದ ಕಡೆಗೆ ಸಾಗಡು ಪನ್ಪುನ ಆಶಯದೊಟ್ಟಿಗೆ ಇನಿ ತೀರ್ಪುಗಾರರು ಪನ್ಪುನ ನಿಲೆಟ್ಟು ಒಂಜಾತ್ ವಿಚಾರನು ಪಟ್ಟೋನ್ಯರೆ ಅವಕಾಶ ಮಲ್ತು ಕೊರ್ನಂಚಿನ ಮಾತ ಅಧ್ಯಕ್ಷರಾದಿ ಮಾತ ಸಂಘಟಕರು ಬೊಕ ಭಿನ್ನರಿಷ್ಟರುಗಳ ಈ ಪಾತೆರನು ಮೋಕೆದಿದ್ದಕ್ಕೆ ಏನಂಚಿನ ಮಾತ ಇಷ್ಟ ಮಿತ್ರರುಗಳ ತರೆತಗ್ಗಾವೆ ಅವಕಾಶಗಾದ ಸೊಲ್ಮೆ ಕೊರೊಂದು ಮಾತ ಪಾತೆರದ ಪುರ್ಪನು ಗುರುಚರಣ ಗರ್ಪಣೆ ಮಲ್ಪೆ ಸೊಲ್